33ನೇ ವರ್ಷದ ವೇಣೂರದ ಸೂರ್ಯಚಂದ್ರ ಜೋಡಕರ ಕಂಬಳ ಕೊಟ್ಟಡು ಬಳ್ಳದ ಎಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ ಒಂಜನೇ ನಂಬರ್ ದೇರು ಅಂಚ ಸುರತ್ಕಲ್ ಟೀಮ್ ದ ಮಾತಾಡಲು ಉಳ್ಳೇರು ಯೋಗೀಶ್ ಕರಿಯ ಪೂಜಾರ್ಲು ಉಳ್ಳೇರು ಸರ್ ನಮಸ್ಕಾರ. ನಮಸ್ಕಾರ, ಅಭಿನಂದನೆಗಳು. ಥ್ಯಾಂಕ್ ಯು ಸರ್. ಬನ್ಲೆ ಎಂಚ ಒಂದುಂಡು ಈ ಸರ್ತಿದ ಯತ್ನದ ಫೈನಲ್ ಪ್ರವೇಶ ಒಂದು ಇತ್ತೆ ಮೂಜಿನೇ ಫೈನಲ್ ದ ಅಂಚ ಈ ಸರ್ತಿದ ಮೂಜಿನೇ ಫೈನಲ್ ಪ್ರವೇಶ ಅಂಚ 10 ಸೆಮಿ ಬತ್ತ ಅಯ್ಯೋಡು 10 ಸೆಮಿ ಮಲ್ತಾರೆ ಈ ಸರ್ 10 ಸೆಮಿ ಮಲ್ತ ಅಂಚ ನೆಕ್ಕುಲೆ 4 ಮಲ್ತ ಬಕ ಎನ್ನ ಆಯ್ಕೊಳ್ರೆ ಜೋಡಿಲು ಅವು ಇತ್ತೇನೆ ಅವು ಆಜಿ ಮಲ್ತ ಕೋಟಿಲ ಚೆನ್ನೈ ಎಲ್ಲ ಅಂಚ ಎಂಚ ಒಂದುಂಡು ವೇಣೂರದ ಕಂಬಳ ಎಂಚೆತ್ತನು ಮುಲ್ಪ ಫೈಟ್ ಎಂಚೆತ್ತಂಡೆ ಫೈಟ್ ಬಾರಿ ಫೈಟ್ ಇತ್ತನು ಮಸ್ತ್ ಎಡ್ಡ ಫೈಟ್ ಇತ್ತನು ಎಂಗಲು ನಿರೀಕ್ಷೆ ಇತ್ತಜ ಅಂಚ ದೇವರ ದೈಟ ಎಂಗಲ ದೇವರ ಮಲ್ತೇರು ಎಡೆಡ್ಡ ಇರ್ಲೇನ್ ಹಾಕಿ ಎಂಕಲು ಕ್ವಾರ್ಟರ್ ಫೈನಲ್ ಸೆಮಿ ಬರ ಅವನಿ ಪೆರೋಡಿ ದಿಕ್ಕಂಡು ಅಲ್ತಕ ಪೆರೋಡಿ ರಡ್ಡ್ ದಿಕ್ಕಂಡು ಮೆಡ್ಲೈನ್ ಎರ್ಲೇನ್ ಹಾಕೇನಿ ಮುರಣ್ಣ ಸೆಮಿಟ್ ಮುರಣ್ಣ ಹಾಕೊಳ್ಳೇತ್ತೇರು ಎಂಕಲ್ ನೈಟ್ ಅಂಚ ಈ ಸರ್ತಿದ ಮೂಜಿನ ಫೈನಲ್ ಪ್ರವೇಶ ಮನ್ನ ಇರುವ ಒಬ್ರ ಒಂದಿತ್ತ ಕಾಲೆಲ್ಲ ಚಿತ್ರಾಪುರದ ಕಾಲೆಲ್ಲ ಬಕ್ಕ ಎಂಕಲ್ನ ಚೆನ್ನೆಲ್ಲ ಮುಲ್ಕಿ ಚಿತ್ರಾಪುರದ ಕಾಳೆ ಈ ಸರ್ತಿ ಮುಲ್ಕಿ ಚಿತ್ರಾಪುರದ ಕಾಳೆ ನಾಯರ್ದ ಎಲ್ಲ ಇಡ್ಲ ಮೆಟ್ಲ ಬಲ್ಲದ ನೆಟ್ಟ ಮೆಟ್ಲು ಮಾಡ್ತಾರೆ ಈರ್ನ ಬೋದಾಡ ಮೂಜಿ ಮೆಟ್ಲ ಎನ್ನೆಟ್ ಮೂಜಿನೇ ಮೆಟ್ಲ ಮಾತ್ರ ಇಂದು ಏರುಲ್ಲ ಒಂದು ನೆಡ್ತು ತುಂಬಿತ 10 ಸೆಮಿ ಮಲ್ತ ನಾವು ಆಯ್ತು ಆಜಿ ಕೋಟಿಲ್ಲ ಚೆನ್ನೆಲ್ಲ ಆಯ್ತು ಆಮೆ ತೇರು ಇಂದು ಒಂದು ವೆದ್ದಾಡ ನಿಂಚಿ ಕಟ್ಟದ ಎಂಗ್ಲೋ ಸೆಮಿಟೆ ಪೋಂದಿತ್ತ ಎಂಚೆತ್ತನು ಕಾಂಬಿನೇಷನ್ ಇತ್ತೆ ಟೀಮ್ ದಾಗ್ಲಿ ಪೂರ ಒಳ್ಳೆ ಸೂಪರ್ ಚಿತ್ರಾಪುರ ಬಾರಿ ಎಟ್ಟೆ ಟೀಮ್ ವರ್ಕ್ ಬಾರಿ ಸೂಪರ್ ಹೆಂಗ್ ನೆರ್ದುಂಬಳ ಬಂತ ಇತ್ತಲ್ಲ ಒಂದ್ ಬಾರಿ ಖುಷಿ ಮತ್ತೆ ಎಂಕಲ್ನ ಜವಣ ಇರ್ಲ ಎಡ್ಡೆ ಒಂದು ದಾಲ ಒಂದು ಹಚ್ಚಿ ಎಂಕಲ್ ಮಾತೇ ಇರಲ್ಲ ಟೀಮ್ ವರ್ಕ್ ಬಾರಿ ಸೂಪರ್ ಒಂಜಿ ರಾತ್ರಿ ನಡಪ ಉಡ ಬತ್ತುನ ಮಾತ ವ್ಯವಸ್ಥೆ ವಾ ನಡೀರ್ ಲಕ್ಕದಿಲ್ಲ ಸೂಪರ್ ಅಂಚ ಪೋಯ್ಸಲದ ಕಂಬಳ ಹೊಯ್ಸರಿದ ಕಾಲ್ ರಡ್ಡ್ ಆದಿತ್ತಿ ಈ ಸರಿ ಮೂಜಿ ಅಂದ್ ಒಂಜಿ ವರ್ಷ ಚಾಂಪಿಯನ್ ಆದಿತ್ತೆ ಅಂಚ ಈ ಸರಿ ಹೊಸ ಇರ್ಲಿ ಅಂಕಲ್ ತುಂಬಾ ಫೈಟ್ ಟಫ್ ಇತ್ತು ಕಾಂಪಿಟೇಷನ್. ನಮ್ದಂದ್ರೆ ಕೋಣ ಒಳ್ಳೆ ಓಡಿತು ಇವತ್ತು, ಅಂದ್ರೆ ಓಡ್ತಾನೆ ಇತ್ತು. 10 ಸೆಮಿಫೈನಲ್ ಬಂದಿದೆ, 3 ಮೆಡಲ್ ಮಾಡಿದೆ. ಇವತ್ತು ಕೋಣ ಅಂತ ಹೇಳಿದ್ರೆ ನಮ್ದು ಕ್ವಾರ್ಟರ್ ಫೈನಲ್ ಮತ್ತೆ ಸೆಮಿ ಬರೋ ತನಕನೇ ಟಫ್ ಕೋಣಗಳನ್ನ ಹಾಕಿ ನಾವು ಈ ಫೈನಲ್ ಬಂದಿದ್ದೇವೆ. ಟಫ್ಗಳನ್ನ ಸೋಲಿಸಿ ಬಂದಿದ್ದೇವೆ ನಾವು. ಸರ್ ಈ ಸರ್ತಿ ಒಂಜಿ ಕಂಬಳದ ಫೈಟ್ ಎಂಚೆತ್ತ ಏರ್ ವಿನ್ನಪರನ್ ಗೊತ್ತಾಪಿ ಬಾರಿ ಫೈಟ್ ಐತ ಬಗ್ಗೆ ದಾದ ಬನ್ಪರಿ ಎಂಕುಲ್ಲ ಬಾರಿ ಫೈಟ್ ಇಡತ್ತೆ. ಎಂಕುಲ್ಲ ಎನ್ನೊಂದಿತ್ತು ಎಂಕುಲು ಕೆಲವು ಕಂಬಳ ಎಂಕುಲು ವಿನ್ನ ಆಪಣೆ ಎನ್ನದಿತ್ತ ಆತು ಯಾಯ ರಾಜ ಎಂಕಲೆ ನಮ್ಮ ಅನ್ಎಕ್ಸ್ಪೆಕ್ಟೆಡ್ ಎನ್ನು ಜಪಗ ವಿನ್ನಪ್ಪ ಅಬ್ಬ ಮಸ್ತ್ ಖುಷಿ ಒಂದು ಕರೆ ಕ್ಯಾನ್ ಎರಲು ಬತ್ತಿತ್ತ ಯಾನಿ ಫಸ್ಟ್ ಟೈಮ್ ಬರ್ಪಿನ ಮಾತ್ರ ಈ ಕಂಬಳ ಬೈಜಾರ್ ಇಡೇ ಮುಟ್ಟ ಬೈಜಾರ್ ಅಂದ್ರೆ ಫಸ್ಟ್ ಬತ್ತಿನ ಸ್ಟೇಜ್ ಬರ್ತಿಲ್ಲ ಅಂದ್ ಫೈನಲ್ ಎಂಟ್ರಿ ಆತ ಅಂಚ ಕೋಣಗಳನ್ನು ಓಡಿಸಿದವರು ಮಕ್ಕಳ ಶಂಕರ್ ಅವರು ಹೇಳಿ ಹೇಗಿತ್ತು ಇಲ್ಲಿ ರೇಸ್ ಒಳ್ಳೆ ಉಂಟು, ಒಳ್ಳೆ ಓಡ್ತಾ ಉಂಟು ಕೋಣ. ಟೀಮಿನವರ ಬಗ್ಗೆ 2 ಮಾತು ಹೇಳಿ. ಟೀಮಿನವರು ಎಲ್ಲರೂ ತುಂಬಾ ಸಪೋರ್ಟ್ ಉಂಟು. ತುಂಬಾ ಅಂದ್ರೆ ನಮ್ಗೆ ಚಿತ್ರಾಪುರವರು ತುಂಬಾ ಸಪೋರ್ಟ್ ಮಾಡ್ತಾರೆ. ಮತ್ತೆ ನಮ್ಮ ಪಾಂಚೆನ ನಮ್ದೆಲ್ಲ ನೀವು ಮುಂಚೆಯಿಂದಲೇ ಹೋದ ವರ್ಷ ನಾವು ಮೊದ್ಲೇ ಇದ್ದದ್ದು ಅದು ಫುಲ್ ಸಪೋರ್ಟ್ ಉಂಟು. ಆದ್ರೆ ಇವು ನಮ್ಗೆ ಮತ್ತೆ ಮಧುವಣ್ಣ ಟೀಮ್ ಚಿತ್ರಪ್ಪದು ತುಂಬಾ ಸಪೋರ್ಟ್ ಉಂಟು. ತುಂಬಾ ಸಪೋರ್ಟ್ ಮಾಡಿದ್ದಾರೆ ನಮ್ಗೆ ಕೋಣ ಸೆಟ್ ಆಗಿ. ನಮ್ಗೆ ಆಕ್ಚುಲಿ ನಮ್ದು ಜೋಡಿ ಮೇಡ್ಲಾಗ್ಲಿಕ್ಕಿತ್ತು. ನಮ್ಗೆ ಕುದಿಯಲ್ಲಿ ಬಹಳ ಓಡಿದೆ ಕೋಟಿ ಮತ್ತೆ ಚೆನ್ನನ್ನ. ನಮ್ಗೆ ಬಹಳ ಅಂದ್ರೆ ಅದ್ರಲ್ಲೇ ಕಾನ್ಫಿಡೆನ್ಸ್ ಇತ್ತು ಅದ್ರ ಮೆಡಲ್ ಆಗ್ತದೆ ಅಂತ ಹೇಳಿ. ಮತ್ತೆ ಸ್ವಲ್ಪ ಆಚೀಚೆ ಆಯ್ತು, ನಾವು ಸೋಲ್ತಾ ಇದ್ದೆ. ಮತ್ತೆ ಇವ್ರದ್ದು ನೇಗ್ಲಲ್ಲಿ ಇದ್ರಲ್ಲ, ಮತ್ತೆ ಮಧುವಣ್ಣ ಕಾಲ್ ಮಾಡಿದ್ವಿ, ಮಧುವಣ್ಣ ಒಂದು ನಮ್ಮ ಕೋಣ ಕಟ್ಟುವ ಅಂತ. ನೋಡು ನಾವು ನೇಗ್ಲ ಇದ್ದೆ, ಮತ್ತೆ ಮಧುವಣ್ಣ ಕಾಲ್ ಮಾಡಿದ್ವಿ, ಆಯ್ತು ಕಟ್ಟುವ ಅಂತ. ಕಟ್ಟು 2-3 ಕಂಬದಲ್ಲಿ ಸೋತಿದ್ವಿ, ಮತ್ತೆ ಸೆಟ್ ಆಯ್ತು, ಮತ್ತೆ ಸೀದಾ ಮೆಡಲ್ ಮಾಡಿದ್ವಿ. ಹಾಗಾದ್ರೆ ಈ ಕಾಂಬಿನೇಷನ್ ಮಾಡಿದವರು ಮಧುವಣ್ಣ, ಈ ಸುರತ್ಕಲ್ ಮತ್ತೆ ಇದು ಮುಲ್ಕಿ ಹತ್ರ ಆದ್ರೆ ಕಾಂಬಿನೇಷನ್ ಅಂಚ ಕೇರಿ ರೆಗ್ಲತ್ತು ಎನ್ನಾರದಲ್ಲಿ ಬಾರಿ ಫೈಟ್ ಇತ್ತು. ನಮ್ಮ ಏರು ಬುರ್ದುಲ 11:50 ಎಂಗಲೆ ಫೈನಲ್ ಬೊಗ್ಗರ ಆಯ್ತು. ದಯಪ ನಾಯಡ್ ಪುತ್ತೂರು ಬಾರಿ ಫೈಟ್ ಅದ ಮುಟ್ಟ ಇತ್ತು ಅಂತ ಸ್ಪರ್ಧೆ ಕಮ್ಮಿ ಅನ್ನಾರದಲ್ಲಿ ಇಡು ಅಲ್ತೊಕ ಮೇರ್ ಕೇಂದಿತ್ತಿರು ಜಿಂಕೆ ಪಾರ್ದ ಅಲ್ತೊಕ ಎಂಕಲು ಮೇರ್ನ ಬೋರ್ ಕಟ್ಟದಾರ್ನ ಜನ್ನಾಗ್ಲ ಪಾರ್ದಿತ್ತ ಅಲ್ತೊಕ ಡಿಸೈಡ್ ಮಲ್ತ ಬೇತೆ ಎಲ್ಲ ಆಫರ್ ಇತ್ತು. ఒక ಮೇರ್ ಊರ್ದಾರ್ಲ ಒಂಜಿ ఒక ಶಂಕರ್ ಕುದ್ದಾದ ಕೇನೀರ್ ಮ್ಯಾಡ್ಲ ಆದಿತ್ತು ಜಿನೆಕ್ ಅಂಚಿನ ಟೀಮ್ಗೆ ಸೇರ್ದ ಒಂಜಿ ಮಲ್ಪೊಡು ಒಂದು ಆಸೆ ಎತ್ತಳು ಅಣ್ಣ ಮಲ್ತ ಮೂಜಿ ಮ್ಯಾಡ್ಲ ಮಲ್ತ ನಲ್ಲ ಉಂಡು ಕಂಬಳ ಅವು ದೇವರೇ ಬಿಡ್ತೀನಿ ದೇವರೇ ಬಿಡ್ತೀನಿ ಅಂಚ ಫಸ್ಟೇ ಮಲ್ದ 2 ಕಂಬಳ ಫಸ್ಟೇ ಆತಂಡು ಬೊಕ್ಕ ಆರ್ಲ ಏನ ಪಂಡ ಒಂಜಿ ಬೆದ್ರಾಡ್ ಕಟ್ಟ ಸೆಮಿಗ್ ಬತ್ತನು ಫಸ್ಟೇ ಒಂಜಿ ಫಸ್ಟ್ ಕುದಿ ಎರ್ಮಾಳ್ ಮಲ್ತ ರಡೇ ಸುತ್ತು ಗಿಡದಿನ ಬೆದ್ರಾಡ್ ಒಂದು ಸೆಮಿಕ್ ಬತ್ತನು ಐಕಲಾಡ್ ಸೆಮಿಕ್ ಬತ್ತನು ಜಪ್ಪುಡು ಮ್ಯಾಡ್ಲಾನ್
ಅಲ್ತೊಕ ತಿರುವೇಳ್ಡೆ ಎಂಗಲ್ ಸೋತ ಅಲ್ತೊಕ ಕೂಡ ಒಂದೇಟ್ ಬಂಟೋಲ ಮ್ಯಾಡ್ಲ ಮುರಾಣಿ ಅಲ್ತೊಕ ಮುರಾಣಿ ಸೋತ ಎಂಗಲ್ ಸೆಮಿಟ್ ನಮ್ಮ ಮೂಲು ಬಂಗಾಡಿಡ್ ಸೆಮಿಕ್ ನೆಕ್ಕುಲ್ ನಾಲ್ ಸೆಮಿ ಮಲ್ತ ಒಂಜಿ ಕಾಲ್ ರಡ್ಡು ಸುತ್ತು ಕುದಿ ಆತೀನಿ ಅಲ್ತೊ ಕಮ್ಲನೆ ಕುದಿ ಅಂಚ ಅಂಚ ಅದು ಏನ ಬಂಡ ಕಾರ್ ಎರುಲ ಕಡಪಡಿರ ಎಂಗಲಿಗೆ ಆಯ್ತಾ A to Z ಪೂರ ಒಕ್ಕ ಮೇರು ರಡ್ಲ ಒಂದು ಪೇರ್ ಇಲ್ಲಡೆ ಉಂಟು ಮುಲ್ಕಿ ಚಿತ್ರ ಎಂಗಲ ಟೀಮ್ ವರ್ಕ್ ದಯಪಂಡ ಪಾತಿರ ಜಿರಲ್ಲ ವರ್ಕ್ ಉಂಡಾಗಲ್ಲ ಆತ ಅಲ್ಲ ಈ ಸರ್ತಿ ರಡ್ಡು ವಿಭಾಗಡ್ಲ ಮೆಟ್ಲು ಮಲ್ತಾನೆ ನಿಕ್ಲೇರ್ಲು ಎಂಚ ಒಂದು ಐತ ಬಗ್ಗೆ ಎಂಕಲೆ ಅಂದ್ ಕಾಲೆ ಪಂಡ ಏನ ಪಂಡ ಜಿಂಕೆ ಕಟ್ಟನಲ್ಲ ಐಟ್ಲ ರಿಸಲ್ಟ್ ಬತ್ತನು ನತೆ ಸೇರ್ ಗಿಡ ಏರು ಪೂರ ಐಟ್ಲ ಮ್ಯಾಡ್ಲ್ ಮಲ್ದ ಸ್ನೇಹ ಕೊಟ್ಟಡು ಮೂಜ್ ಮ್ಯಾಡ್ಲ್ ಮಲ್ದ ಅಲ್ತ ಒಟ್ಟಿಗೆ ಏಲ್ ಮ್ಯಾಡ್ಲ್ ಆತು ನೆಟ್ ಐತವ ಒಂದು ಮೂಜ್ನೆ ಫೈನಲ್ ಐದು ಈ ಸರ್ತಿಗೆ ಆಲೆಕೊಡು ಅಂದ್ ಬಾರಿ ಬಾರಿ ಖುಷಿ ಆವೊಂದು ಸಂತೋಷ ಎಂಗ್ಲ ಟೀಮ್ ಪಂಡ ಅಂಚ ಉಂಡು ಖುಷಿ ಆವೊಂದು ಧನಿಕುಲ್ಲ ಬಾರಿ ಅಟ್ಟೆ ಟೀಮ್ ಪೂರ ಬಾರಿ ಅಟ್ಟೆ ಟೀಮ್ ಅಡ್ಡೆ ಉಂಡು ಅಂಚ ಮಸ್ತ್ ಖುಷಿ ಆವೊಂದು ಮೂಜಿ ಫಸ್ಟ್ ಮೆಡಲ್ ಆವೊಂದು ಆಸೆ ಅಂದ್ ನಿಕ್ಲ ಏರು ಬುಡ್ಪುನಾರಿ ಏರು ಸಸ್ಯನೆಲ್ಲ ಬಕ್ಕ ಲವಣ್ಯಲ ಏರು ಲಕ್ಕ ಅವನಾರ ಶ್ರೀಧರ್ ಅಂದ ಎಂಕಲ್ ಏರು ಲಕ್ಕ ಅವನಾರ ಅಂಚ ಮಾತ ಕಂಬೈನ್ ಟೀಮ್ ಕಮ್ಮೆಂಡ್ ಅಂದ ಎಂಕಲ್ ಬುಡ್ಪಿನ ಕುಲೈತೆ ಎಡ್ಡೆ ಉಳ್ಳೇರು ತೊಂದರೆ ಅಜ್ಜಿ ಸೂಪರ್ ಬುಡಿಯರ್ ಮಾತ ಅರೆಲ್ಲ ಈ ಸಲ ಮಾತ್ರ ಎಂಗ್ಲೆ ಪರಿಚಯ ಏನಿ ಸುರತ್ಕಲ್ ಆತಿಜ್ಯ ಯಾರ ಟೆಂಟ್ ತಪ್ಪಿದೆ ಬರ್ಪುಜಿರು ಆರ್ಲ ಸಾಲ್ದ ಹೊರ್ತು ಬರ್ಪಿನ ಬೋಪಿನ್ ಸುರತ್ಕಲ್ ದೇರ ನಾರ್ ಫುಲ್ ಒಂದು ಮಲ್ಪೇರು ಆಯ್ತಾ ಮ್ಯಾನೇಜ್ಮೆಂಟ್ ಇತ್ತಿನ ಕುಲ್ತುವೋಡು ಜವಾಬ್ದಾರಿ ಅಕಲೇ ಬಿಡ್ತೀನ ಪೂರ ಎರಡ್ ಮೂರ್ ಜನ ಮೇರ್ ನಿತಿನನ್ನೇ ಒಕ್ಕ ಮೇರ್ ಸುಧೀರ್ ಒಕ್ಕ ಶಂಕರ್ ಹತ್ತ ಲಾಸ್ಟ್ ಮಂಡ್ಯ ದಿನ್ಪಿನ ಶಂಕರಡ ಅವ್ಳು ಬಲ್ಲು ಫುಲ್ ಶಂಕರಡತೆ ಇದಲ್ಲ ಮನ್ಪುಜೀರ್ ಸೊ ಪಡಿತೈತಿ ಅಕಲೆ ಒಟ್ಟು 10 ಸೆಮಿ 4 ಸೆಮಿ ನಮ್ಮ ಈ ಏರುಟ್ ಒಟ್ಟಿಗೆ ಆಂಡ್ ಅಂಚದಾರ್ ಮೂರಲ್ಲ ಸೋದುಂಡು ಎಂಕ್ಲೋರ ಪನ್ಯ ಉಂತಾಗ ನಿಕಲೇನ ಇಜ್ಜಿ ಮಲ್ಲೆಜಿ ಒಂದೂರ ಕಟ್ಟಗ ತೂಕ ಅದಂದ್ ಅಂಚ ಆತೆ ಅವೇ ಯಾರು ಪಲ್ಲೆಗನೆ ಎಂದಿನ ಅವಲ್ ಬರ್ಪೂಜ ದೇವ್ರ ಕೊರ್ಲೆಕ್ಕ ಆಸೆ ದಯಪಣ ಈ ಸಲ ಕಮ್ಲ ಪೂರ ವಿಭಾಗಲ ಫೈಟೆ ನಾಯರ್ದ ಮಲ್ಲ ಬಲ್ಲದ ಎಲ್ಲಿಯಲ್ಲ ಪೂರ 11 ಬಾರು ಅಂದ ಆಲ್ಮೋಸ್ಟ್ ಪೆರಡ್ ದಕ್ಲು ಮೂಜ್ ಜೊತೆ ಕಟ್ಟೊಂದು ಇರಕುಲು ಅಕಲೆಲ್ಲ ಫೈಟೆ ಅಲ್ತೋಕ ನಮ್ಮ ಒಂದು ಲೊರಟದ ಲೈಕ್ ಸೇರ್ದನ್ ಪೂರ ಫೈಟ್ ಆಯ್ತು ಪೂರ ದಯಪ ನಾವು ಮನಿ ನೋಟು ಪೂರ ಪಾರು ಅಂತಿನ ಇರತ್ತೆ ಐಕ್ ಪೂರ ಸ್ಪರ್ಧೆ ಗೊರಪಿನ ಎಂಗಲ ಕುಡುಂಜಿ ಏನ ಬಣ್ಣ ಚೆನ್ನೈ ರಡ್ಡು ಬರುತ್ತೆ ಕಂಜಿ ಉಂಬೆ ಪೋಯಸ ರಡ್ಡು ಬರೋದಿತ್ತೆ ಈ ಸಲ ಬೇಗ ಬೇಗ ಆಚೆ ಕದೈತೆ ಆತೆ ಆಯ್ತು ಆಯ್ ನೋಟ್ ರೆಡಿ ಆವಂದಿಲ್ಲ ತುಂಬುಗೆ ಎಂಕಲ ಯಾವ ಒಂಜಿ ಖುಷಿ ಐನೇರ್ ಗಿಡ ಬಿ ನೇರ್ ಗಿಡ ಶಂಕರ್ ಐಕುಲ ಪಾರ್ಯ ಅವು ಒಂತೆ ಐಕ್ಲೆ ಕರೆ ದಿಕ್ಕಜಿ ಆತ ಐಟ್ ಅವು ಜೀಬ್ರಾ ಕಂಜಿ ಮ್ಯಾಡ್ಲ್ ಬಾಲ್ದನ್ ಜೀಬ್ರಾ ಕಂಜಿ ಜೀಬ್ರಾ ಅಂತ ತೆಗಸದಕಲ್ಲ 33ನೇ ವರ್ಷದ ವೇಣೂರ್ದ ಕಂಬಳಡ್ ಫೈನಲ್ ಪ್ರವೇಶ ಮಲ್ತಿನ ಸುರತ್ಕಲ್ ಪಂಚಾಯತಿನ ಟೀಮ್ ನಕ್ಲ ಪಾತ್ರ ನನಾತ್ ಮೆಟ್ಲಾವಡು ಪಾತ್ರನಾಗ ಮಸ್ತ್ ಸೋಲ್ ಮೇಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು